ತುಳು ಭಾಷೆ ಬಂಡ ಏನು ಮಾತೆಲ್ಲ ಬಂದ್ಪೇರು ಸುರುಕಾದ ನಮಕ್ ಮೋಕೆಪ್ಪುನ ಅಪ್ಪೆಗೆ ಅಂಚ ಅಪ್ಪೆ ಭಾಷೆ ತುಳು ಆರು ಮೂಲೆ ಉಳ್ಳೇರು ಎನ್ನ ಎದೆದು ಮಿತ್ತೇಳಿ ನಮ್ಮ ಕ್ಯಾಮರಾದ ತೋರಿಸ್ಕೊಂಡು ಚಾತುರ್ಪು ಪೊರ್ಲಾವಾಡು ಎಡ್ಡೆವಾಡು ತುಳು ಎನ್ನ ನಾಡಿ ತುಳು ಪೊರ್ಲಪಾಡಿ ಈ ಒಂದು ದಿನ ನಾಡಿ ಇಡದಂತಿನ ಗರೋಡಿಗೆ ಅಂಚ ಓವೇ ಭಾಷೆನ ಕಲ್ತದ್ದು ಓಲಾ ಪೋಂಡಲ್ಲ ತುಳು ನುಂಜಿ ಒರಿಪೋಡು ನಮ್ಮ ಅಪ್ಪೆ ಜಕ್ಕಿಲ್ಲ ಕಾವು ನಮ್ಮ ಏಪಲ ಮರೆ ಪರವೆಲ್ಲಿ ಬೊಂಬಾಟ್ ಸಿನಿಮಾ ದೂಪಿನಂಜಿನ ಮಾತ ತುಳು ಪ್ರೇಕ್ಷಕರಿಗಳ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು. ಶುಭೋದಯ, ಗುಡ್ ಮಾರ್ನಿಂಗ್. ಮಾತೆರ್ಲ ಎಂಚೊಲ್ಲರು ಸೌಖ್ಯಲ್ಲರಿಂದ ಇನ್ನೊಂದುಲ್ಲೆ ಇನ್ನಿತ ವಿಶೇಷದಾದಂದಿಗೆ ಎನ್ನಾಗ ಯಾನು ಕುಡ್ಲರ್ದು ಪಡುಬಿದ್ರೆಗೆ ಬೈದೆ. ಪಡುಬಿದ್ರದ ಸುಪ್ರಸಿದ್ಧ ದೇವಸ್ಥಾನ ಎಂಚಿನ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನ ನೀನು ಉಲ್ಲೆ ಮುಲ್ಪೈನಂಜಿ ತುಳು ಸಿನಿಮಾದ ಮುಹೂರ್ತ ಉಂಡು. ಈ ತುಳು ಸಿನಿಮಾಗೆ ಟೈಟಲ್ ನನ್ನ ದಿಯೋಡ ಆತ್ರೆಗೆ. ಸೊ ಇದು ಸದ್ಯಕ್ಕೆ ಪ್ರೊಡಕ್ಷನ್ ನಂಬರ್ 1 ಭಾಗ 1 ಬಂಡದು ಪುದರ್ ದೀತಿರು. ಸೊ ಬಹುಶಃ ತುಳುತ ಸುರುತ ಸಿನಿಮಾ ತೋಜೋಡು ಭಾಗ 1 ಬೊಕ ಭಾಗ 2 ಪನ್ಪುನ ರಡ್ಡು ಪಾರ್ಟ್ ಬರಂದು ಪುನಂಚಿನ ಅಂಚಾದ ಇನಿಯ ಒಂಜಿ ಸಿನಿಮಾದ ಮುಹೂರ್ತ ನಡಪೆರಂಡು ಮಸ್ತ್ ಕಲಾವಿದಿರ್ನ ಕುಲು ಚಿತ್ರತಂಡದ ಕುಲು ಅಂಚನೆ ಅತಿಥಿ ಗೌರವಾನ್ವಿತರು ಮಾತೆರ್ಲಿ ನೀಡಿಗೆ ಬೈದಿರು ಮುಹೂರ್ತ ಎಂಚ ನಡಪುಣೊಂದು ತೂಕ ಆಯ್ತಾ. ಒಟ್ಟಿಗೆ ಕಲಾವಿದೆರಡ ತಂತ್ರಜ್ಞರೆಡ ಸಿನಿಮಾ ತಂಡದ ಕಡೆ ಪಾತೆರ್ನ ವ್ಯವಸ್ಥೆ ಎಲ್ಲ ಇನಿ ಮನ್ಪೆ ಬಲೆ ಪೊಯ್ ಇನ್ನಿತ ಮುಹೂರ್ತ ಎಂಚ ಹಾಪುಂಡು ತೂವೊಂದು ಬರ್ಕ ಬಲೆ. ನಮ್ಮ ಬುಡಿದಿನ ಊರು ಅಲ್ಲಿ ಬುಡಿದ ನಮ್ಮನೆ ಆ ಉಳಿದನ ದೇವಸ್ಥಾನ ಆಯ್ತಾ ಆ ದೇವರನ ಸನ್ನಿಧಾನ ನೋಡಿ ಪ್ರಾರ್ಥನೆ ಮಂತವನ್ನು ವಿಶೇಷವಾದ ಆ ಚಲನಚಿತ್ರದ ಅಂಗವಾದ ಶುಭ ಮುಹೂರ್ತೋಡು ಶುರು ಮಾಡ್ಕೊಂಡು ಎಲ್ಲರಿಗೂ ಆಯ್ತಾ ನನಗೆ ಕೆಲಸವನ್ನು ಅವರು ಪ್ರಾರಂಭ ಮಾಡ್ಕೊಂಡು ನಮ್ಮ ಸಂಕಲ್ಪದಲ್ಲಿ ಒಂದು ದೇವರನ ಸನ್ನಿಧಾನ ನೋಡಿ ಪ್ರಾರ್ಥನೆ ಮಾಡ್ತಂದಲ್ಲ ನಮ್ಮನೆ ಮುಗಿಗಂಟದ ಮುಗಿಗಂಟದ ಒಂದು ಪಡೆದ ಸಿನಿಮಾನಿ ಮಲ್ಬೋಡು ನಾನು 325 ಜನ ಹತ್ತಿರ ಅಡ್ವರ್ಸ್ ಅಂಚೆಲ್ಲ ಮತ್ತೆ ನಾವು ಕಷ್ಟಪಡೋಡು ಅಂಚಿನ ಕಷ್ಟಪಡ ಪರಿಹಾರ ಅವರು ನಮ್ಮ ದಾದಂಜೈಗೆ ಸಂಪತ್ತು ವಿನಿಯೋಗ ಮಾಡ್ಕೊಂಡು ಅವರು ನನಗೆ ನೇರವಾಗಿ ನನಗೆ ಬಡಿದಾಗ ಪ್ರೇಕ್ಷಕರನ್ನ ಮುಖಾಂತರವಾದ ನನಗೆ ವಿಶೇಷವಾದ ನನಗೆ ಮೆಚ್ಚುಗೆ ತೆಗೆದು ದೊಡ್ಡದಾಗ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟುಳ್ಳ ಎಡ್ಡೆ ಬದಲು ಬದಲು ನನ್ನ ಶುರು ಇದಾಡ್ನು ಮಾತ್ರ ಆ ವಿದ್ಯೆನಿ ಅತಿ ಎಡ್ಡೆ ರೀತಿಯಲ್ಲಿ ಆ ಯಶಸ್ಸನ್ನು ದೇವ ಪರಿಪೂರ್ಣ ನನಗೆ ಅನುಗ್ರಹ ಮಂತಗಳು ಕ್ಷಣ ಮಂತ್ರ ಕಾಪಾಡು ಬಂದು ಭಕ್ತಿಪೂರ್ವಕವಾದ ಪ್ರಸನ್ನ ಗಾರಡು ಆ ಮಹಾರಥ ದೇವರ ಸನ್ನಿಧಾನ ಗಣಪತಿ ದೇವರ ಸನ್ನಿಧಾನ ಪ್ರಾರ್ಥನೆ ಮತ್ತು ಪ್ರಸಾದ. ಎಂಚ ತುಡರ್ನ ನಿಷ್ಕಲ್ಮಶವಾಗಿ ನೆಚ್ಚಿಲಿಕ್ಕೆ ಕುಗಾರ್ತೆನೆ ಪಡೆಯೋದು ಅರಲ್ಪ ಅವನ ಓವೇ ಒಂಜಿ ಪುರದ ಕಾರ್ಯ ಅವಳನ್ನಾಡ ತುಡರ್ ಅರಲ್ಪ ಅವಳಿಗೆ ಕತ್ತಲೆ ಪಂಪಿನ ಅಂಧಕಾರನ ದೂರ ಬಂದ್ಬಿಟ್ಟು ಒಳ್ಪು ಪಂಪಿನ ಸುಜ್ಞಾನ ಕೊಡ್ಪುಣ ಇಡೀ ಇದು ಕಾರ್ಯಕ್ರಮದ ಉದಿಪಣದ ತುಡರಾದ ನಮಕು ಪೂಜ ಮಹಾಲಿಂಗೇಶ್ವರ ಮಹಾಗಣಪತಿನ ಪಾದ ಕಮಲಡ್ ಅರುಣ ನಂಚಿನ ತುಡರದು ಆವಡು ಚಿತ್ರನ ಇದು ಬೆಳಗಾವಡ ಪಂಪಿನಂಚಿನ ಆಶೆನ ರಟ್ಟಿ ಕೈ ಜೋಡಾದ ಆ ಮಹಾಗಣಪತಿಗಳ ಅಂಚನೆ ಮಹಾಲಿಂಗೇಶ್ವರ ನಟ್ಟೊಂದು ಅಕ್ಲ ಸಾನ್ನಿಧ್ಯ ತುಡರ್ ಅರಪ್ಪ ಅವಳು ಬಂದು ವೇದಿಕೆ ಪ್ರಚುರ ಮಾತಾಡಲ ಭಿನ್ನ ಮತ್ತೊಂದಿಲ್ಲ. ಇಡೀ ಶುದ್ಧ ಉಮೇಶ್ ಶೆಟ್ರೆ ಇಡೀ ನಮಗೆ ಈ ಚಲನಚಿತ್ರಗಳು ಇತರೆ ಕೂಡ ಪಾಡ್ದೇ ಹೆಚ್ಚಿನ ವಿಷಯ ಆರ್ದವೇ ಒಂದು ಬರವಣಿಗೆ ಶೋಧನ್ನ ಒಂದು ಬರವಣಿಗೆ ಇನ್ನು ಆ ಬರವಣಿಗೆ ಮುಖಾಂತರ ಈ ಚಲನಚಿತ್ರಗಳು ಚಾಲನೆ ಕೊಡುವ ದಿಶೆಗೆ ಮಹಾಗಣಪತಿ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪ್ರಾರ್ಥನೆ ಸಲ್ಲಿಕೆ ಬರ್ತದೆ. ಮೂರು ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊಡುವಂತಹ ಕಾರ್ಯಕ್ರಮ ಮೂರು ಕೆಲಸ ಮಾಡುವಾಗೆಲ್ಲ ಮಹಾಗಣಪತಿ ನಾವು ಪ್ರಾರ್ಥನೆ ಮಾಡ್ಬೋದು. ವಿಘ್ನೇಶ್ವರ ವಿಘ್ನೇಶ್ವರ ಪ್ರಾರ್ಥನೆ ಮಾಡ್ಕೊಂಡಾಗ ಪಡುಬಿದ್ರದ ಮಹಾಗಣಪತಿ ಪ್ರಾರ್ಥನೆ ಬಂದ ಬಹಳ ವಿಶೇಷ. ಇನ್ನು ಅವೇ ಕಡೆ ಮಹಾಲಿಂಗೇಶ್ವರ ದೇವರ ಸನ್ನಿಧಿಗೆ ಅದಕ್ಕೆ ಚಾಲನೆ ಕೊಡುವಂತಹ ಕಾರ್ಯಕ್ರಮ ಆಗ್ತದೆ. ಇತರೆ ಆಡಳಿತ ಮುಕ್ತೇಶ್ವರನ ಇಲ್ಲಿ ಮಾತ್ರ ಗಣ್ಯ ದಂಡಿನ ವೇದಿಕೆಗಳು ಅక్కడ ಪೂರ ಸಾಕಾರ 100 ಪಾಲ ದೇವರ ಅನುಗ್ರಹ ಆಗ್ತದೆ. ಈ ಒಂದು ಚಲನಚಿತ್ರ ಭಾರಿ ಯಶಸ್ವಿಯಾದ ಚಲನಚಿತ್ರ ವೈದ್ಯಕೀಯ ದೇವರ ಅನುಭವ
നടന്നു സംബന്ധിച്ച ಆ ಅನುಕೂಲ ದೇವರನ್ನು ಉಂಡು ಪಡೆದು ಯಶಸ್ವಿಯಾಗಿದೆ. ನಮ್ಮ ಶುಭಾನ್ ಶೆಟ್ಟಿ ಪ್ರೊಡಕ್ಷನ್ಸ್ ಮುಖ್ಯಸ್ಥರು ಅಂಚನೆ ನಿರ್ಮಾಪಕರಾಗಿನ ಶೋಧನ್ ಶೆಟ್ಟರ್ನ ಮೋಕೆದ ಪೊಪ್ಪ ಉಮೇಶ್ ಶೆಟ್ಟರ್ ಕ್ಯಾಮರಾದ ಕಣ್ಣನ್ನು ಆನ್ ಅನ್ಕೊಂಡ ಮುಖೇನ ಈ ಕ್ಯಾಮರಾದ ಚಾಲನೆ ಕೊರಡು ಪ್ರಗತಿಗೆ ಮುಂದೆ ಸೇರಿದ ಮಾತ ಗಣ್ಯರಿಗೆ ಅಂಚನ ಕಲಾಭಿಮಾನಿಗಳಿಗೆ ಮಾತ್ರ ಇಲ್ಲ ಸೊಲ್ಲಲು ಸಂಭಾವನೆ ತುಳು ಚಿತ್ರರಂಗ ಒಂದು ಪರ್ವಕಾಲ ಇಲ್ಲಿ ಕನ್ನಡ ಚಿತ್ರರಂಗಡೆ ಒಂದು ದಿನದ 4 ಚಿತ್ರ 5 ಚಿತ್ರ ಚಿತ್ರೀಕರಣ ಆಗೋಲ್ಲ ಕುಡ್ಲದ ಪರಿಸರಗಳು ಸುಮಾರು ಒಂದು ಎಮ್ಮ ಒಂದು ಸಿನಿಮಾಗಳು ಇದೆ ಚಿತ್ರೀಕರಣ ಆಗೋಲ್ಲ ಮಲ್ಲ ಮಟ್ಟದ ಭೂಮಿಚಿರು ತುಳು ಚಿತ್ರರಂಗದ ಒಂದು ಎಂಕನ ಕಾಣ ಆಗಬೇಕು ತುಳು ಚಿತ್ರರಂಗ ಬ್ಯಾಂಗ್ಳೂರ್ನ ಗಾಂಧಿನಗರದಲ್ಲಿ ದಿನನಿತ್ಯ ಅಲ್ಪ ಚಿತ್ರೀಕರಣ ಆಗೋದು ಈ ಸಾಲಕ್ಕೆ ಇಲ್ಲಿ ಶೋಧನ್ ಬಕ ಶರತ್ ನಿರ್ದೇಶಕ ಶರತ್ ಅನ್ನೋ ಒಂದು ಸಿನಿಮಾ ಸೇರ್ಪಡೆ ಆಗೋದು ಚಿತ್ರರಂಗದ ಇತಿಹಾಸ ಒಂದೊಂದು ಮೈಲುಗಲ್ಲು ಮಾಡ್ಕೊಂಡು ಅದರ ಕಲಾವಿದರಿಗೆ ತಂತ್ರಜ್ಞರಿಗೆ ಮಾತರಿಂದ ಶುಭ ಬಾಯ್ಕೊಂಡು ಸೋಲ ಮಾತರಿಗಳ ದೇವರ ಮಾಡ್ಕೊಂಡು ಪುಣ್ಯಸ್ಥಳ ಕಾರಣಂಚಿನ ಈ ನಮ್ಮ ಸಿನಿಮಾದ ಮುಹೂರ್ತದ ಕಾರ್ಯಕ್ರಮದಲ್ಲಿ ನಡೀತದೆ ಜಾಸ್ತಿ ಪಕ್ಕದಲ್ಲಿ ಹೋಗ್ಬಿಡ್ತೇವೆ ಬಂದಾಗ ಇಂಥ ಇಂಟರ್ನೆಟ್ಟಿಲ್ಲ ನಮ್ಮ ಕ್ಯಾಮರಾದ ತೋರಿಸ್ಕೊಂಡು ಹಂಚಿನ ಚಾತುರ್ಪು ಪುರ್ಲಾವಾಡು ಎಡ್ಡೆವಾಡು ನೆತ್ತ ನಿರ್ದೇಶಕರಿಗೆ ನೆತ್ತ ಸಿನಿಮಾ ಎಡ್ಡೆ ಮಾಡ್ಕೊಂಡು ಮಹಾಗಣಪತಿ ರಣಗ್ರಾಮ ಕುರಿತು ಇಂಗಳ ಮುಖ್ಯ ಪಾತ್ರಗಳು ಅಭಿನಯ ಮಾಡ್ಕೊಂಡು ಶೋಧನ್ ಶೆಟ್ಟರಿಗೆ ಗಣಪತಿ ತಾಕತ್ಗಳು ಇನ್ನೊಂದು ಉಮೇಶ್ ಶೆಟ್ಟರಿಗೆ ಉಮೇಶ್ ಶೆಟ್ಟರ್ ಬೇಕಾದ್ರೆ ಎಂಗಳ ಅಕ್ಕ ಆಶೀರ್ವಾದ ಎಂಗಳಿಗೆ ತುಪ್ಪಡ್ಬಾರ್ದು ಎಂಗಳ ತಂಡವು ಏನು ಶುಭ ಪ್ರಥಮವಾದ ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವರಿಗೆಲ್ಲ ಖಡ್ಗೇಶ್ವರ ತರ್ತಕ್ಕ ನಮಸ್ಕಾರ ಮತ್ತೊಂದು ಇನಿ ಹೊಸದಾದ ಒಂದು ತುಳು ಪಿಕ್ಚರ್ ಮಾತಾಡಿದ್ದಾರೆ ನಮ್ಮ ಉಮೇಶ್ ಅಣ್ಣೆ ಆರೊಂದು ನನ್ನ ಆಸನದಂಡ ಏನಂటే ಭಾರಿ ಮಲ್ಲ ಬಂದು ಪ್ರೊಡ್ಯೂಸರ್ ಆದ ತುಂಬರಡು ಅಂಚನೆ ಆದ ಮಗೆ ಶೋಧನ್ ఆయన ಫಸ್ಟ್ ಪಿಕ್ಚರ್ ನಡ್ಕೊಂಡು ಭಾರಿ ನಮ್ಮ ಅವಿಭಾಗ ಜಿಲ್ಲೆಡು ಮಲ್ಲ ಒಂದು ಆಕ್ಟರ್ ಪಂಪಿನ ಒಂದು ನಮ್ಮ ನವೀನ್ ಅಣ್ಣ ಇಂಚೋಲ್ಲ ಅಂಚನೆ ಅದೇ ಪುಟರಿಗೆ ಬರಡು ಬಂದು ನಾನು ದೇವರ ನಟ್ಟೊಂದು ಎಲ್ಲ ಈ ಪಿಕ್ಚರ್ 100 ವರ್ಷ 100 ದಿನ ಬರ್ಬೋದು ಅಂತ ಗೆಲ್ಲೊಂದು ನನ್ನ ಪಾತ್ರ ಎಸ್ ನಮ್ಮೊಟ್ಟಿಗೆ ಪ್ರೊಡಕ್ಷನ್ ನಂಬರ್ 1 ಸಿನಿಮಾದ ಮುಖಾಂತರ ಕೋಸ್ಟಲ್ ವುಡ್ಗೆ ಎಂಟ್ರಿ ಕೊರೊಂದುಲ್ಲೇರು ಶೋಧನ್ ಶೆಟ್ಟಿ ಬ್ರೋ ನಮಸ್ಕಾರ ವೆಲ್ಕಮ್ ಎಂಚೊಲ್ಲರ್ ನಮಸ್ಕಾರ ಪೂರ ಸೌಖ್ಯ ಇರ್ನ ಆಶೀರ್ವಾದ ಕೋಸ್ಟಲ್ ವುಡ್ಗೆ ಎಂಟ್ರಿ ಕೊರೊಂದುಲ್ಲೇರು ವೆಲ್ಕಮ್ ಇರಿ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಹೊಸ ಫೇಸ್ ತುಳು ಇಂಡಸ್ಟ್ರಿಗೆ ಒಂಜಿ ರಾ ಅದು ರಗಡ ಅದು ಒಂಜಿ ಕಂಪ್ಲೀಟ್ ಪ್ಯಾಕೇಜ್ದ ಒಟ್ಟಿಗೆ ತುಳು ಇಂಡಸ್ಟ್ರಿಗೆ ಬರೋಂದುಲ್ಲಾರು ಇನಿ ಇರ್ನ ಸಿನಿಮಾದ ಮುಹೂರ್ತ ಅಂಡ್ ಪ್ರೊಡಕ್ಷನ್ ನಂಬರ್ 1 ಬಂಡದು ಏನು ಕತೆ ಎಂಚೊಂಡು ಅಂಚೆ ಪೂರಕ್ಕೆ ಏನುಜಿ ಒಂದು ಇತ್ತೆ ಮೂಟ ಬೈದಿನ ತುಳು ಸಿನಿಮಾದ ಏತ್ ಡಿಫ್ರೆಂಟ್ ಸಿನಿಮಾ ಒಂಜಿ ವರ್ಡ್ ಪನೊಂದಾಂಡ ಒಂದಕ್ಕೆ ಸರ್ಟಿಫಿಕೇಟ್ ಬರು ಇವು ಅಂತೂ ಬರಂದ ಅವು ಒಂಜಿ ಖಂಡಿತ ಆತ ಆ್ಯಕ್ಷನ್ಸ್ ಬಂಡ ಆ ನಮೂನಿದ ಆ್ಯಕ್ಷನ್ಸ್ ಉಂಡು ಸೊ ಜಾಸ್ತಿ ಪನೊಂದಿಜ್ಜಿರಿ ಸರ್ಟಿಫಿಕೇಟ್ ಬಂಡ ಗೊತ್ತಾಂಡಿ ಏತ್ ಡಿಫ್ರೆಂಟ್ ಉಪ್ಪು ಸೊ ಸರ್ಟಿಫಿಕೇಟ್ ದ ಸಿನಿಮಾ ಅಂಚ ಸೊ ಬೇಸಿಕಲಿ ಇದು ಆ್ಯಕ್ಟರ್ಸ್ ಆ್ಯಕ್ಟರ್ಸ್ ಏರುರ್ಲೇರಂದು ಕೇಂಡ ಪ್ರತಿ ವರಿಲೊಲ್ಲೇರು ಎರೆನ್ಲ ಬಿಡ್ತುಜಿ ಈ ಸ್ಕ್ರಿಪ್ಟ್ ದಯಪನ ಪಾರ್ಟ್ 1 ಪಾರ್ಟ್ 2 ಬರ್ಪಿನೇಡ್ದವರ ಪ್ರತಿ ಒಂಜಿ ಆರ್ಟಿಸ್ಟ್ಲ ಇಂಕ್ ಬೋಡೇ ಬೋಡು ಪಾರ್ಟ್ 1 ನಿಗುಲು ಏರನ್ಲ ಮೇರ್ ಇಜ್ಜೆರಾತ ಅಂದ್ ಬಂದಿತ್ತಂಡ ಅಗುಲು ಪಾರ್ಟ್ 2 ಐದು ಮೇಜರ್ ರೋಲ್ ಉಳ್ಳೇರಂದ ಅರ್ಥ ಐಕೋಸ್ಕರ ಮಾತ್ರ ಬಿಡ್ತೀನಿ ಅವೇನು ಬಿಡ್ದು ಬೇತದಲ್ಲತ್ತಿ ಒಂಜಿ ರಡ್ಡ ಆರ್ಟಿಸ್ಟಿನ ಏನು ಪಾರ್ಟ್ 1 ತೋಜ ಒಂದಿಜ್ಜಿ ಅಗಲ್ನ ಮೇಜರ್ ಟ್ವಿಸ್ಟ್ ಬರ್ಪಿನೇ ಪಾರ್ಟ್ 2 ಇತ್ತ ನಿಜವಾದ ಹೆಚ್ಚಿನ ತುಳು ಸಿನಿಮಾದ ಮುಹೂರ್ತಲು ಪೂರ ಪಿನಿ ಕುಡ್ಲಡ್ ಇನಿ ನಮ್ಮ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನ ಪಡುಬಿದ್ರೆಡುಲ್ಲ ಮೂಲೆ ಮುಹೂರ್ತ ಮನ್ಪಡು ಅನ್ಪುನ ಆಲೋಚನೆ ದಾಯಿ ಮೂಲೆ ಮುಹೂರ್ತ ಮಲ್ಪುನ ಆಲೋಚನೆ ದಾಯಗಿಂದ ಕೇಂಡ ಯಾನು ಪುಟುದಿನೇ ಮೂಲು ಏನನ್ನು ಒಂದೇ ದೇವೇರ್ ಕಾದಿನಿ ಇನಿಕೆ ಯಾನು ಈತ ಮಲ್ಪರ ಶಕ್ತಿ ಕೊಡ್ತೀನಿ ಲಾರೆ ಸೊ ಅರ್ನ ಪಾದದ ಎದುರುಡೆ ಯಾನು ಪ್ರತಿ ಒಂಜಿ ಬೇಲನ ಮಲ್ಪೋಡು ಅಲ್ತಿರ್ದು ಬೊಕ್ಕ ಕುಡ್ಲ ಅಂದು ನಮಕ್ ಸಿನಿಮಾಗೆ ಬ್ಯಾಂಗ್ಳೂರ್ ಎಂಚನ ಕರ್ನಾಟಕ ನಮಕ್ ತುಳುಕು ಕುಡ್ಲ ಐದೊಟ್ಟುಗು ಎನ್ನ ಊರ್ಲ ಒಂಜಿ ಕುಡ್ಲದ ಲೆಕ್ಕ ಆವಡು ಪ್ರತಿ ಒರಿಲ ತುಳು ಪಡುಬಿದ್ರಿಗೆ ಬರ್ತದೆ ಸಿನಿಮಾ ತೋಡು ಎನ್ನ ಊರ್ದಗುಲು ಎನ್ನ ಊರುಡು ಬರ್ತದೆ ಒಂಜಿ ಪುಗರ್ತೆಯನ್ನು ಕೊರೋಡು ದಯಬನ್ನಾಗ ಶೋಧನ್ ಶೆಟ್ಟಿ ಹೊಲ್ತಾ ಹೇಗೆಂಡ ಪಡುಬಿದ್ರಿ ದಯಗೆ ಒಂಜಿ ಎಲ್ಲೇ ಊರು ಒಂದು ಪಡುಬಿದ್ರಿ ದಲ್ಲ ಮಲ್ಲ ಊರತ್ತು ಒಂಜಿ ಮಸ್ತ್ ಎಲ್ಲೇ ಊರು ಅಂಚಾದ ಮುಲ್ತ ಗಣಪತಿ ದೇವರು ಪ್ರತಿ ಒರಿಯಾಗಲ ಆಶೀರ್ವಾದ ಕೊರೋಡು ಎಂಕ್ ಮುಲ್ತ ದೇವರ ಬಣ್ಣ ಭಾರಿ ಇಷ್ಟ ಏನು ಪ್ರತಿದಿನ ದೇವಸ್ಥಾನ ಬರ್ಬೋದು ಪ್ರತಿದಿನ ಬೈಯಾಗ ಊರುಡು ಏತು ಸಮಯ ಉಳ್ಳೆ
ಆತ ಸಮಯ ಎಲ್ಲಿಡ್ದಿಂಚಿಲ್ಲ ಆಲ್ಮೋಸ್ಟ್ ಪೂರ ದಿನ ಏನು ಬೈಯಾಗಿ ಬತ್ತದು ಉಲಾಯಿ ಬತ್ತು ಜಿನಲ ಪಿದಾಡ್ ಅಡ್ಡ ಬುಡ್ದನ್ಲ ಬೋಪೆ ಅಂಚದ ಅರ್ನ ಪಾದ ಎದುರುಡೆ ಎನ್ನ ಸ್ಕ್ರಿಪ್ಟ್ ಇದು ಪೂಜೆ ಮಲ್ಪೋಡು ನಂಗೆ ದುಂಬುಡಿಂಚಿಲ್ಲ ಕನ ಎನ್ನ ಸುರುತ ಪಿಕ್ಚರ್ ಅರ್ನ ಎದುರುಡೆ ಅವಳೊಂದು ಸುರುತ ಸಾಂಗ್ ಸಮೇತ ಏನು ಎಲ್ಲೇ ಬಿಟ್ಟೆನು ಮೂಲೆ ಶೂಟ್ ಮಲ್ದಿತ್ತೆ ಉಲಾಯಿಡ್ ಉಂದೆಟ್ಲಾತೆ ಹಿಂಗೆ ಮೂಲೆ ಆವಡೊಂದಿತ್ತೆ ಐಕೋಸ್ಕರ ಇತ್ತೆ ಸಿನಿಮಾ ಮನ್ಪೊಡೊಂದು ಆಲೋಚನೆ ಬಂದಾಗ ಕತೆ ಬರೆದು ಐಕೀರ ಟ್ರಾನ್ಸ್ಫಾರ್ಮೇಷನ್ ಒಂದು ಈತ್ ಪೂರ ಭಂಗ ಬೈದರು ಇನಿಕ್ ಮುಹೂರ್ತ ಪನ್ಪುನ ದಿನಕ್ಕೋಸ್ಕರ ಇನ್ನಿಡ್ ದಿಂಚ ಸಿನಿಮಾ ಒಂಜಿ ಶುರುವಾತ ತಿಕ್ಕೊಂಡು ಆ ಒಂಜಿ ಬಂಗಲೇನು ಎನ್ನಗ ಇನ್ನಿತ ದಿನ ಸ್ಯಾಟಿಸ್ಫ್ಯಾಕ್ಷನ್ ಫೀಲ್ ಆವೊಂದುಂಡ ಇರ್ನ ಬೋಡೈನಕುಲು ಇಂಡಸ್ಟ್ರಿದಕುಲು ಮಾತೆರ್ಲ ಬತ್ತೀನಿ ಬ್ಲೆಸ್ ಮಂತೀರಿ ಇನ್ನಿಡ್ ದಿಂಚ ಶೂಟಿಂಗ್ ಸ್ಟಾರ್ಟ್ ಆವೊಂದುಂಡು ಎಂಚ ಉಂಡು ಫೀಲ್ ದಾದಂದು ಪನೋಡಾಂಡ ಕೋಡೆ ಮುಟ್ಟ ಎಂಚೆತ್ತು ನೈಡ್ದು ಜಾಸ್ತಿ ಟೆನ್ಷನ್ ಉಂಡು ದಯಪನ್ನಾಗ ಇದ ಮುಟ್ಟ ಜವಾಬ್ದಾರಿ ದಯಗಂದು ಕೇಂಡ ಇದ ಮುಟ್ಟ ಇಂಕೊಂಜಿ ಸಿನಿಮಾ ಮಲ್ಪೋಡುಂದು ಆಸೆ ಇತ್ತಂದು ಇನ್ನಿಡ್ದು ಬೊಕ್ಕ ಅವು ಸಿನಿಮಾ ಏನು ಊರ್ದಗಲ್ನ ಎದುರುಡು ಒಂಜಿ ತೋಜಾದು ಕೊರಡು ಒಮ್ಮೆ ಬತ್ತೆ ಪೂರರ್ ಲೆಕ್ಕನೆ ಒಂಜಿ ಮಲ್ತೆಯಿಂದ ಒಂಜಿ ನೂದೆಟ್ ಒಂಜಿ ಅವರ ಬಲ್ಲಿ ಅಗುಲು ಪನೋಡು ಅವು ಈತೆಲ್ಲೇ ಊರುಡ್ಲವರಿ ಬರೋಲಿ ಒಂಜಿ ಟ್ಯಾಲೆಂಟ್ ಇತ್ತನಂದ ಅಂಡ ಎರೆಗ್ಲ ದುಂಬು ಬರೋಲಿ ಪನ್ಪಿನಾಗ ಐಕೋಸ್ಕರ ಏನು ಇತ್ತಿನ ಆಲ್ಮೋಸ್ಟ್ ಟೆಕ್ನಿಷಿಯನ್ ನಗಲೇನೆ ನಾನು ಪೂರ ಎಕ್ಸ್ಪೀರಿಯನ್ಸ್ ಹಿಡ್ದಿತ್ತೆ ಆ್ಯಕ್ಟರ್ಸ್ನಾಗುಲ್ಲ ಎಕ್ಸ್ಪೀರಿಯನ್ಸ್ ಇಲ್ಲೇರಿ ಬಟ್ ಹೀರೋಯಿನ್ ಅವಾರ್ಡ್ ಹೀರೋಯಿನ್ ರಿವೀಲ್ ಮಲ್ದಿಜ ಬೇತೆ ಪೂರ ಆ್ಯಕ್ಟರ್ಸ್ನಾಗಲೇನೆ ಆಡಿಷನ್ ಮಲ್ತಿದ್ದು ಆಡಿಷನ್ ಒಂಜಿ 30-40% ಜನಕ್ಲೆಗೆ ಏನು ಚಾನ್ಸ್ ಕೊಡ್ತೆ ದಯಪಣ್ಣ ಏರ್ಲ ಇಂಕ ಟ್ಯಾಲೆಂಟ್ ಉಂಡು ಇಂಕ ಚಾನ್ಸ್ ಕೊಡೊಂದು ಜಿರಂದು ಪಂಡ್ರೆಜ್ಜಿ ಪ್ರತಿವರೆಗ್ಲ ಶೋಕೇಸ್ ಮನ್ಪರೆ ಅವಕಾಶ ಕೊಡ್ತೆ ಪ್ರತಿವರೆಗ್ಲ ಕೊಡ್ತೆ ಕೋಡೆ ಇರ್ಕೇಂಡರ್ ಇನಿ ಏತಿರೆಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಒಂದು ಯಾನ್ ಕಾಂಡೆ 2 ಗಂಟೆ ಲಕ್ಕದ ಜಿಮ್ ಪೋತೆ ನಾನು ಇನಿ ಪೋರ ಪೂಜಿಂದು ಅಂಚ ಕಾಂಡೆ 3 ಗಂಟೆಗೆ ಮೂಜಾರಕ್ಕೆ ಇಲ್ಲಾಗ ಪಿರ ಬತ್ತದು ಪಪ್ಪಡ ಕುಲ್ದು ಪಪ್ಪನ ಲಕ್ಕ 2 ಪನೋನಿಲ್ಲ ಪಪ್ಪ ಮಸ್ತ್ ಟೆನ್ಷನ್ ಅವನು ದಾದ ಮಲ್ಪು ನನ್ನ ದಾದ ಇನಿ ಮುಟ್ಟ ಮೂರ್ತದಂದಾಂಡು ನನ್ನ ಶೂಟಿಂಗ್ ಒಂಜಿ ಫಸ್ಟ್ ಸ್ಕೆಡ್ಯೂಲ್ ಮುಗಿಬೊಕ್ಕ ಏನು ಫಸ್ಟ್ ಕಟ್ ರೆಡಿ ಮಾಡ್ತಂದಿಲ್ಲ ಸೆಕೆಂಡ್ ಸ್ಕೆಡ್ಯೂಲ್ ದುಂಬೆನ ಫಸ್ಟ್ ಕಟ್ ರೆಡಿ ಅದು ಪೋಡು ಫಸ್ಟ್ ಸ್ಕೆಡ್ಯೂಲ್ದ ಅವೇನು ತೂದು ಹೆಂಗೆ ಏನು ಕೆಲವು ಪ್ಲ್ಯಾನ್ಸ್ ಮಾಡಿದೆ ಸೊ ಅವೇನು ಹೆಂಗೆ ತೂಡು ಸೊ ಒಂದು ಮಲ್ಲ ರೆಸ್ಪಾನ್ಸಿಬಿಲಿಟಿ ಏನೊಂಜಿ ಬೇತೆ ಸಿನಿಮಾದ ಎದುರುಡು ಹೆಂಗೆ ಮಲ್ಲ ಸಿನಿಮಾನೇ ಮಲ್ಲ ಪೂರ ಸಿನಿಮಾಲ ಮಲ್ಲ ಪೂರೇ ಕ್ಲಾತೆ ಗೌರವ ಕೊರ್ಪೆ ಅಂಡ ಎನ್ನ ಸಿನಿಮಾಂದಕ್ಕೆ ಪಂಡ ಐಟ್ ಏನಾಡ್ದು ಆಯ್ನಾತ್ ತಪ್ಪುಲೇನೆ ಅವಾಯ್ಡ್ ಮಲ್ತದು ನಮ್ಮ ಒಂಜಿ ಪೊಸತ್ತು ವಿಷಯವನ್ನು ಜನಕ್ಲೆಗೆ ಒಂಜಿ ಕಥೆಯನ್ನು ಜನಕುಲು ಕುಲ್ದು ತೂವೋಡು 2 ಗಂಟೆ ಕುಲ್ದು ತೂಯರಂದು ಅಂಡ ಪಿದಾಯ ಬತ್ತದು ಒಂಜಿ 2 ದಿನ ಅಂಡ್ಲಾಗಲ ಮನಸ್ಸಿಗೆ ಒರಿಯೋಡು ಪನ್ಪಿನ ಅಂಚಿನ ಕಥೆನ ಎಂಕುಲು ಪತ್ತೊಂದು ಬರೋದಿಲ್ಲ ಅಂಚ ಒಟ್ಟಿಗೆ ಏತು ದಿನದ ಶೂಟಿಂಗ್ ವಾವ ಲೊಕೇಶನ್ ನಡಪೆರಂಡು ಫಸ್ಟ್ ಸ್ಕೆಡ್ಯೂಲ್ 24 ದಿನ ನಡಪೆರಂಡು ನಮ್ಮ ಐಕಳ ಕುಡ್ಲ ಪಂಪೆಲ್ ಸುರತ್ಕಲ್ ಮುಲ್ಕಿ ಹೆಜ್ಮಾಡಿ ಪಡುಬಿದ್ರಿ ಪೂರ ಕಾರ್ಕಳ ಮಣಿಪಾಲ್ ಪೂರ ನಮ್ಮ ಇಡೀ ಕೋಸ್ಟಲ್ ಒಲ್ಪಲ ಬಿಡ್ತಿದ್ವಿ ಹೆಬ್ರಿ ಕುಂದಾಪುರ ಪೂರ ಉಂಡು ಪ್ಲಸ್ ನಮಗೆ ಓಲ ಸೆಟ್ ಪಾಡ್ದು ಮಲ್ಪುನ ಅಂಚಿನ ದಾಲ ಮಲ್ತೊಂದು ಇಜ್ಜಾನ್ ಎಂಕ ನ್ಯಾಚುರಲ್ ಲೊಕೇಶನ್ಸ್ ಪೂರ ಎಲ್ಲ ಬಂದ್ಪೇರು ನಮ್ಮ ಸಿನಿಮಾ ಮಲಯಾಳಂದ ಲೆಕ್ಕೊಪ್ಪೋಡು ನಮ್ಮ ಸಿನಿಮಾ ತೆಲುಗು ಲೆಕ್ಕೊಪ್ಪೋಡು ಆ ಟೈಪಲ್ಲಿ ಸೊ ಹಿಂಗೆ ಸೆಟ್ ಪಾಡ್ದು ಮಲ್ಪುನ ಇಂಕ ದುಂಬುಡು ದಿಂಚಿಲ್ಲ ಆತೊಂಜಿ ಐತ ಫ್ಯಾನ್ ಅತ್ತೇನು ಅಂಚಿನ ಎಕ್ಸ್ಪೀರಿಯನ್ಸ್ಲ ಮಲ್ಪರನು ನನ್ನ ದುಂಬುಗು ಆ್ಯಂಡ್ ಐಡು ದುಂಬು ಎಂಕೊಂಜಿ ನ್ಯಾಚುರಲ್ ನಮ್ಮ ಕೋಸ್ಟಲ್ ಬೆಲ್ಟ್ದ ಒಂಜಿ ಆ ಪುರ್ಲು ದಾದ ಉಂಡು ಆ ಊರುಡೊಂಜಿ ದಾದ ನಡಪುನ ಕತೆ ಉಂಡು ಅವೇನು ಇಂಕ ನ್ಯಾಚುರಲ್ ಆದ ಇಂಕ ಪಿದಾಯ ಜನಕ್ಲೆ ಕನೋಡು ಸೊ ಆ ನ್ಯಾಚುರಲಿಟಿ ಜನಕ್ಲೆ ಕನೆಕ್ಟ್ ಆವೋಡು ಒಂದು ಪನ್ಪಿನೇ ನನ್ನ ಆಸೆ ಐಕೋಸ್ಕರ ಒಂಜಿ ಕೋಸ್ಟಲ್ ಬೆಲ್ಟಿಡೆ ಪೂರ ಶೂಟಿಂಗ್ ಎಸ್ ಇನ್ನು ಶೋಧನ್ ಬ್ರೋ ಎಂಕೊಂಜಿ ಖುಷಿದಾದ ಒಂದು ಬನ್ನಾಗ ಸುರುತ ಸಿನಿಮಾ ತುಳು ಭಾಷೆಡು ಅಂತ ಒಂದುಲ್ಲರು ಇನ್ನಿಕಿರ್ನ ತಿಗಲದ ಮಿತ್ತು ತುಳು ಬಾವುಟ ನಮ್ಮ ಒಂಜಿ ತುಳುತ ಬಾವುಟ ನಮ್ಮ ಇರ್ನ ಹಾಲ್ಟದ ಮಿತ್ತುಂಡು ತುಳು ಭಾಷೆಡೆ ಫಸ್ಟ್ ಸಿನಿಮಾ ಮನ್ಪೋಡು ಇರು ಪಿದೇವರುಡು ಬೆನೊಂದಿತ್ತಿನಾರ ಆಲೋಚನೆ ದಾಯಗ ಪಿದೇವರುಡು ಬೆನೊಂದಿತ್ತಿನ ಆಂಡಲ ಯಾನ್ ಕಲ್ದಿನಿ ಮೂಲೆ ಡಿಗ್ರಿ ಮುಟ್ಟ MBA CFA ಪೂರ ಪಿದೇವರುಡು ಮಂದಿನಿ ಎಂಕ್ ತುಳು ಭಾಷೆದ ಮಿತ್ತು ಅಭಿಮಾನ ಅಂದು ನಮ್ಮ ಪೂರೆಗ್ಲ ಅಭಿಮಾನ ಉಂಡು ಯಾಂದಲ ಪೊಸತ್ತತ್ತಿ ಎಂಗೆ ಅಭಿಮಾನ ಇತ್ತಿನಿಗೆ ಪಿಕ್ಚರ್ ಮಲ್ಪುನೊಂದು ಬಂದು ಸುಳ್ಳು ಬಂದ್ರೆಜ್ಜಿ ತುಳು ಭಾಷೆ ಬಂಡ ಎನ್ನ ಮಾತೆರ್ಲ ಬಂದ್ಪೇರು ಸುರುಕಾದ ನಮಕ್ ಮೋಕೆಪ್ಪುನ ಅಪ್ಪೆಗೆ ಅಂಚ ಅಪ್ಪೆ ಭಾಷೆ ತುಳು ಆರು ಮೂಲೆ ಉಲ್ಲೇರು ಎನ್ನ ಎದದ ಮಿತ್ತಡು ಅಂಚ ತುಳುಟು ನಮಕ್ ಮಲ್ಪೋಡು ದಾಯಗಂದು ಕೇಂದ್ರ ಎಂಕ್ ಏನು ಒವೇ ಒಂಜಿ ಭಾಷೆಡ್ ಎಂಕ್ ನಮ್ಮ ನಾರ್ಮಲ್ ಆದ ಇರೆಗಿರ್ನ ಫೀಲಿಂಗ್ಸ್ ಎಕ್ಸ್ಪ್ರೆಸ್ ಮಲ್ಪರೆತ್ತಂಡ ಇರೆ ತುಳುಟು ಮಂಜಿಲೆ ಕವಿಟ್ಲ ಮಲ್ಪರ ದಯಪ ನಾವು ಇರ್ನ ಅಪ್ಪೆ ಭಾಷೆ ಇದಕ್ಕೆ ಅವಿನ ಎಂಚಲ ಪನೋಲಿ ಇರ್ನ ಬೇನೆಲ್ಲ ಪನೋಲಿ ಇರ್ನ ಖುಷಿಲ ಪನೋಲಿ ಅವೇ ರೀತಿಡು ಯಾರು ಎನ್ನ ಮನಸ್ಸಿಡು ಇತ್ತೀನಿ ಹೆಂಗೆ ಪನ್ಕೊಂಡ ಅವು ಹೆಂಗೆ ತುಳುಟು ಬಂದರೆ ಮಾತ್ರ ಸಾಧ್ಯ ಅವೇನು ಇಂಗ್ಲೀಷ್ ಇಡಾವಡು ಏನು ಓಲ್ ಕಲ್ತಿತ್ತಡ ಪನ್ನಡ ಸಾಧ್ಯ ಆ ಎಮೋಷನ್ಸನ್ನು ಪಿದಾಯ ಮಾಡೋಡಂಡ ಏನೇನು ತುಳುಟೆ ಹೆಂಗೆ ಅವೇನು ತುಚ್ಕೋಡು ಜನಕ್ಕೆ ಐಕೋಸ್ಕರ ತುಳು ಪೂರೆಲ್ಲ ಬಂದ್ಬೇರು ತುಳು ಎನ್ನ ನಾಡಿ ತುಳು ಪೊರ್ಲ ಪಾಡಿ ಈ ಒಂದು ದಿನ ಆಡಿ ಇಡದಂತಿನ ಗರೋಡಿಗೆ ಅಂಚ ಓವೇ ಭಾಷೆನ ಕಲ್ತಿದ್ದು ಓಲಾ ಪೋಂಡಲ್ಲ ತುಳು ನುಂಜಿ ಒರಿಪೋಡು ನಮ್ಮ ಅಪ್ಪೆ ಜಕ್ಕಿಲ್ಲ ಕಾವು ನಮ್ಮ ಏಪಲ ಮರೆಪರವೆಲ್ಲಿ ಮಸ್ತ್ ಎಡ್ಡೆ ಪಾತೆರ ಬಂಡರು ಆಲ್ ದಿ ವೆರಿ ಬೆಸ್ಟ್ ಇದೆ ಸುರುತ ಸಿನಿಮಾಗೆ ಆಯ್ನಾತ್ ಪೊರ್ಲೋಡು ಬರಡು 2025 ಎಂಕುಲು ಒಂಜಿ ಬ್ಲಾಕ್ ಬಸ್ಟರ್ ಸಿನಿಮಾ ನೀರ್ನ ಕಟ್ಟಿಡ್ದು ಎಕ್ಸ್ಪೆಕ್ಟ್ ಮಂತಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್
ಬ್ಲಾಕ್ ಬಸ್ಟರ್ ಎಂದು ಪನ್ಪಿನಟ್ ಜಾಸ್ತಿ ನಿಗುಲು ಕುಲ್ದು ಸಿನಿಮಾ ತೂಯಿನಾಗುಲು ಏನು ಕುಡೋರ ಪನ್ಪೆ ರಡ್ ಮೂಜಿ ದಿನ ನಿಗಲ ಮನಸ್ಸು ಒರಿದು ಪೋಡು ಇರೇಗೆ ಮಸ್ತ್ ರಿಪೀಟ್ ಬರೋಡು ಅಗುಲು ಒಂಜಿ ಹೊರ ಬತ್ತಿನ ಕುಡೋರ ಈ ಸೀನಿಗೋಸ್ಕರ ಲೆಂಕ್ ಬರೋಡು ಪನ್ಪಿನ ಒಂಜಿ ಆಸೆ ಐಕೋಸ್ಕರ ಈ ಟ್ರಾನ್ಸ್ಫಾರ್ಮೇಷನ್ ಏತು ವರ್ಷ ದಾದ ಪೂರ ಬಿಡ್ತೇನೆ ಇರೇ ಗೊತ್ತುಂಡು ಈರ್ದಲ ಇತ್ತತ್ತು ಸುರುಡು ದಿಂಚಿಲ ಎತ್ತಿನಾರ್ರಿ ಸಾಂಗ್ ಮಲ್ಪ್ಲೆ ಬಂಡಾರು ಸಾಂಗ್ ಮಲ್ತನ್ರಿ ಶೋಧನ್ ಬುಡ್ಚಿ ಡೈಲಾಗ್ ಡೆಲಿವರಿ ಪೂರ ಕಲ್ಪರುಂಡು ಶಾರ್ಟ್ ಮೂವಿ ಮಲ್ಪ್ಲೆ ಬಂಡಾರು ಮಲ್ತೆ ಆ್ಯಕ್ಟಿಂಗ್ ಕ್ಲಾಸಿಗೆ ಪೋಲೆ ಪಿದೇರೋಡು ಬಂಡಾರು ಪೋಯೆ ಮೂಲ ಬತ್ತದ ವಿದ್ದು ಚಿಲ್ಸರ್ ಬಂಡಾರು ಅವು ಆಂಡ್ ಪ್ರತಿ ಒಂಜಿ ಪನ್ನೆಕ್ಕೆ ಏನು ಓಯನ್ಲ ಬುಡ್ಚಿಂದು ಬಂತಿಜಿ ಈರೊಂಜಿ ಅಣ್ಣನ ಸ್ಥಾನ ಉಂಟುದು ಈರೆಂಕ್ ಗೈಡ್ ಮಲ್ದಾರ್ರಿ ಏನು ಪ್ರತಿ ಒಂಜಿ ಏರೆ ಮಾರ್ಕೆಟಿಂಗ್ ಮಾತ್ರ ಅಂದತ್ತೆ ಈರೆಂಕ್ ಪರ್ಸನಲ್ ಆದ ಇಲ್ಲ ಬತ್ತು ಗೈಡ್ ಮಲ್ದಿನೇನು ಪ್ರತಿ ಒಂಜಿ ಕ್ರೆಡಿಟ್ಸ್ಲ ಇರೆಗ್ಲ ಬರ್ಕೊಂಡು ಒಂಜಿ ಸಿನಿಮಾ ಎಡ್ಡೆ ಅಂಡ ಐಕ್ ಒಂಜಿ 10% ಕಾರಣ ಈರ್ಲ ಬೇತೆ ಏರಂದತ್ತು ಈರ್ನ ಎಫರ್ಟ್ ಸಿನಿಮಾಗುಂಡು ಖಾಲಿ ಮಾರ್ಕೆಟಿಂಗ್ ಅತ್ತು ಈ ಸಿನಿಮಾ ಆ ಒಂದು ಪುಣ್ಯಕ್ಕೆ ಈರ್ಲ ಒಂಜಿ ರೀಸನ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಒಂಜಿ ಗೇನರ್ ಇರ್ತದೆ ದಾಯಗಾದ ನನ್ನಲ್ಲ ಸಿನಿಮಾದ ಟೈಟಲ್ ಅನೌನ್ಸ್ ಮಾಡ್ತದೆ ಜರ್ ಟೈಟಲ್ ದಾಯಿಗೆ ಅನೌನ್ಸ್ ಮಲ್ದಿದಿಂದ ಕೇಳ ನಮ್ಮೊಂದು ಮೂಜಿ ಆಪ್ಷನ್ ದೀತ ಟೈಟಲ್ ರಿಜಿಸ್ಟರ್ಲ ಮಲ್ತದೀತ ಅಂಡ್ ಎಂಕ್ ಪರ್ಸ್ನಲಿ ಎಂಕ್ ಎನ್ನ ಫಸ್ಟ್ ಕಟ್ ಇಡೀ ಸಿನಿಮಾ ಫಸ್ಟ್ ಕಟ್ ರೆಡಿ ಆಗೋಡು ಫಸ್ಟ್ ಸ್ಕೆಡ್ಯೂಲ್ ಮುಗಿಬೊಕ್ಕ ಎಂಗಳೊಂದು 45 days ಗ್ಯಾಪ್ ದಿಗೊಂದಲ್ಲೇ ರೀಸನ್ ದಾಯಕ ಎಂಕ್ ಫಸ್ಟ್ ಸ್ಕೆಡ್ಯೂಲ್ ಎಂಕ್ ಕುಲ್ದು ತೂವೋಡು ಎನ್ನ ಸ್ಕ್ರೀನ್ ಕುಲ್ ತೂವೋಡು ಐತ ಬೊಕ್ಕ ಸೆಕೆಂಡ್ ಸ್ಕೆಡ್ಯೂಲ್ ದಿನ ಆ್ಯಡ್ ಮಲ್ತದ್ದು ಎಂಕ್ ತೂ ದಾಯಿ ಬೊಕ್ಕನೆ ಏನು ಮೂಜೆಟ್ ಒಂಜಿ ಟೈಟಲ್ ಅನೌನ್ಸ್ ಮಲ್ಪೋನು ಸೂರುಕು ಉರುಡ್ದು ಒಂಜಿ ಪುದರ್ ಕೊರ್ದು ಬೊಕ್ಕ ಕೂಡ ಕ್ಯಾನ್ಸಲ್ ಮಲ್ಪರೆ ಎಂಕಿಜ್ಜಿ ಸೊ ಇರೆಗ್ ಫೆಬ್ರವರಿ ಎಂಡ್ ದಂಚಿ ಈಜಿನ ಮಾರ್ಚ್ ಟೈಟಲ್ ಅನೌನ್ಸ್ ಮಲ್ಪೋ ಆಯ್ನಾತ್ ಬೇಗ ಸಿನಿಮಾಲ ಬರ್ಪುಂಡು ಎಸ್ ಆಲ್ ದಿ ವೆರಿ ಬೆಸ್ಟ್ ಎಡ್ಡೆ ಅವಾರ್ಡ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಎಸ್ ನಮ್ಮೊಟ್ಟಿಗೆ ಪ್ರೊಡಕ್ಷನ್ ನಂಬರ್ 1 ಸಿನಿಮಾದ ಸಂಗೀತ ನಿರ್ದೇಶಕರು ಪ್ರಸಾದ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಇದ್ದಾರೆ. ಪ್ರಸಾದ್ ನಮಸ್ಕಾರ ಎಂಚ ನಮಸ್ತೆ ಹುಷಾರು ಎಸ್ ಇನಿ ನಮ್ಮ ಸಿನಿಮಾದ ಮುಹೂರ್ತ ಎಂಚ ಎಕ್ಸ್ಪೆಕ್ಟ್ ಮನ್ಪೊಲಿ ಪ್ರಸಾದ್ ನನ್ನ ಸಂಗೀತ ಎಂಚೊಪ್ಪು ಈ ಸಿನಿಮಾಡು ಸುರುತು ಸಲ ಪಾರ್ಟ್ 1 ಪಾರ್ಟ್ 2 ಬರೋಂದುಂಡಿಗೆ ಎಂಗ್ಲೆಗೆ ಒಂಜಿ KGF ಪನ್ಪುನ ಒಂಜಿ ಫೀಲ್ ಆವೊಂದುಂಡು ಅಂದ ಒಂದು ಅವೇ ಶೋಧನ್ರೆ ಫಸ್ಟ್ ಡಿಸೈಡ್ ಮಲ್ತಾರೆ ಇಂಚೊಂಜಿ ಕಾನ್ಸೆಪ್ಟ್ ಫಸ್ಟ್ ಟೈಮ್ ಮಲ್ಪಗ ತುರುಟು ಪಂಡ ಸಬ್ಜೆಕ್ಟ್ ಹೆವಿ ಉಂಡು ಅಂಚ 2 parts ಅದು ಮಲ್ಪಗ ಅಂದುಲೆ ಮ್ಯೂಸಿಕ್ ಮಸ್ತ್ ಎನರ್ಜೆಟಿಕ್ ಆದುಂಡು ಈ ಫಿಲ್ಮ್ದ ಓಲ ಸ್ಲೋ ಸಾಂಗ್ ಊಲ ಇಜ್ಜುಂದೆಟ್ ಫುಲ್ ಹೆವಿ ಎನರ್ಜೆಟಿಕ್ ಸಾಂಗ್ ಅಂಚ ಐಕ್ ಅವೇ ಪಂಡ ಟ್ರೆಂಡಿ ಅದು ಉಪ್ಪೋಡು ಒಂದು ಪಂತೀರಿ ಡೈರೆಕ್ಟರ್ ಲಂಚನೆ ಬಂತೇರು ಒಂದು ಹೀರೋ ಲಂಚನೆ ಬಂತೇರು ಅವೇ ಮೋಡಡ್ ವರ್ಕ್ ಮಲ್ತೊಂದುಲೆತ್ತೆ ಎಸ್ ಇದರ ರೀಸೆಂಟ್ ಸೂಪರ್ ಹಿಟ್ ಮಂಡ ಕಲ್ಜಿಗದ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಆಯ್ತಾ ಸ್ಕೋರ್ದ ಬಗ್ಗೆ ಜನಕುಲ್ ಮಸ್ತ್ ಪಾತೇರಿ ತುಳುಕು ಏರು ಕನ್ನಡಕ್ಕೆ ನಮ್ಮ ತುಳುತಕುಲ್ ಮಂದಿನ ಸಿನಿಮಾಡು ಒಂಜಿ ನೆಕ್ಸ್ಟ್ ಲೆವೆಲ್ದ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಬಂದು ಇಂಚಿನ ಒಂಜಿ ಮಲ್ಲ ಪ್ರೊಡಕ್ಷನ್ದ ಸಿನಿಮಾಡು ಐರ್ಲ ಜಾಸ್ತಿ ಇದನ್ನು ಎಕ್ಸ್ಪೆಕ್ಟ್ ಮನ್ಪೊಲಿ ಐರ್ ಜಾಸ್ತಿ ಎಕ್ಸ್ಪೆಕ್ಟ್ ಮನ್ಪೊಲಿ ಒಂದು ಪಂಡ ಒಂತೆ ಮಾಡರ್ನ್ ಅವಂತೆ ಟ್ರೆಡಿಷ್ನಲ್ ಸ್ಕೋರ್ ಇತ್ತು ನೈಟ್ ಅಂದ್ರೆ ನಲ್ಲೊಂತೆ ಅಬ್ಬೀಟ್ ಸ್ಕೋರ್ ಉಪ್ಪುಂಡು ಮತ್ತು ಒಂತೆ ಗ್ರ್ಯಾಂಡ್ ಅದು ಉಪ್ಪುಂಡು ಅಂತೆ ಫಿಲ್ಮ್ ಅಂಚ ಅವು ಎಕ್ಸ್ಪೆಕ್ಟ್ ಮಲ್ಪಲಿ ಫಿಲ್ಮ್ ಒಂದಿಟ್ಲ ದುಮ್ಮಲ್ ಏನೋ ಪ್ರತಿಯೊಂದು ಫಿಲ್ಮ್ ಅಂಚನೆ ಟ್ರೈ ಮಲ್ತಂದಿಲ್ಲ ಒಂದು ದುಮ್ಮುಗ ದಾತ ಬತ್ತಂದ್ರೆ ಐಟಿತ್ತೇನೆ ಒಂದು ಟುಪ್ಪುಜಿ ಅಂಚ ಆ ಟೈಪ್ ಇತ್ತ ಡಿಸೈನ್ ಮಲ್ಪುಲ್ಲ ಸ್ಕೋರ್ಲ ಒಟ್ಟಿಗೆ ಏತ್ ಸಾಂಗ್ಸ್ ಈ ಸಿನಿಮಾಡುಲ್ಲ ಮೂಜಿ ಸಾಂಗ್ಸ್ ಇತ್ತೆ ಆಯ್ತಾ ಟೆಂಟೇಟಿವ್ ಅದು ಆತನ ಫಿಕ್ಸ್ ಆತನ ಮೂಜಿ ಸಾಂಗ್ ಬೊಕ್ಕ ಬಿಟ್ ಸಾಂಗ್ ಅಂದುಂಡು ಅಂಚ ರೆಡ್ ಸಾಂಗ್ ಕಂಪೋಸಿಂಗ್ ಆಂಡ್ ರೆಡಿ ಅಂಡ್ ಶೂಟ್ಗೆ ನನ್ನ ರೆಡ್ ಮೌಂಟೇಜಸ್ ಏರಣ್ಣಲ್ಲ ಮಲ್ಲ ಸಿಂಗರ್ನ ಕುಡಾರ ತುಳುಕು ಲೆಪಡವನ್ನ ಆಲೋಚನೆ ಉಂಡ ತುಳು ತಕ್ಲೆ ನ್ಯೂಸ್ ಮಲ್ಪಡೋದುಂಡು ಸಿಂಗರ್ಸ್ ಐನಾತ್ ಪೂರ ತುಳುಟ್ಟೆ ಏತೆತ್ ಬೋಡಿನತ್ ಟ್ಯಾಲೆಂಟ್ ಉಂಡು ಎದುರು ಬರೊಂದಿಜೇರಿ ಎಲ್ಲ ಜಕ್ಲಿ ನಾಡ್ದು ಮಲ್ಪಡೋದುಂಡು ಇರ್ಲ ಸಜೆಸ್ಟ್ ಮಲ್ಪಡು ಏರಣ್ಣ ಇತ್ತಲ್ಲ ಎಸ್ ಎಡ್ಡೆ ಅವಾರ್ಡ್ ಆಲ್ ದಿ ವೆರಿ ಬೆಸ್ಟ್ ತಿಕ್ಕಿಗ ಥ್ಯಾಂಕ್ ಯು ಸುದೇಶ್ ಎಸ್ ನಮ್ಮ ಒಟ್ಟಿಗೆ ಪ್ರೊಡಕ್ಷನ್ ನಂಬರ್ 1 ಸಿನಿಮಾದ ನಿರ್ದೇಶಕರ ಏನಂಚಿನ ಶರತ್ ಬಗ್ಗದೊಟ್ಟ ನಮ್ಮೊಟ್ಟಿಗೆ ಒಳ್ಳೆಯರು ಬ್ರೋ ನಮಸ್ಕಾರ ಎಂಚೊಲ್ಲರು ಸೌಖ್ಯ ಇನಿ ಇರ್ನ ನಿರ್ದೇಶನದ ರಡ್ಡನೇ ಸಿನಿಮಾದ ಮುಹೂರ್ತ ಏತು ಖುಷಿ ಉಂಡು ಎಕ್ಸೈಟ್ಮೆಂಟ್ ಉಂಡು ಬೊಕ್ಕ ಅಂತ ಪೋಡಿಗೆಲ್ಲ ಉಂಡು ಜವಾಬ್ದಾರಿ ಜಾಸ್ತಿ ಉಂಡು ಮಲ್ಲ ಉಂಡು ಮಲ್ಲ ಆರ್ಟಿಸ್ಟ್ ಬೈದೇರು ಅಕಲ್ನೊಟ್ಟುಗುತ್ತೆ ಪನ ಒಂಜಿ ಪನ ಫಸ್ಟ್ದ ಫಿಲ್ಮ್ ನಮ್ಗೆ ಮಲ್ಲ ಆರ್ಟಿಸ್ಟ್ ನಕಲ್ನೊಟ್ಟು ಏನು ಬೇಲೆ ಮಲ್ತಜಿ ಒಂದು ಇತ್ತೆ ಒಂಜಿ ಮಲ್ಲ ನಮ್ಮ ನವೀಂಡಿ ಪಟೀಲ್ ಸರ್ ಅವಡು ಅರವಿಂದ್ ಬೋಳರ್ ಸರ್ ಅವಡು ಗೋಪಿನಾಥ್ ಭಟ್ ಸರ್ ಅವಡು ಅಂಚನೆ ಮಲಯಾಳಂ ಆ್ಯಕ್ಟ್ರೆಸ್ ಒಂಜಿ ಒಳ್ಳೆಯರು ಶೋಭಾಪ್ರಿಯ ನಾಯರ್ ಬಂದು ಆತ ತಂದೆ ನಮ್ಮ ಸಂದೀಪ್ ಶೆಟ್ರು ಬೊಕ್ಕ ಪ್ರಸನ್ನ ಶೆಟ್ರು ಮಲ್ಲ ಒಂಜಿ ಟೀಮ್ ಮಲ್ಲ ಉಂಡು ಸ್ಟಾರ್ ಕಾಸ್ಟ್ಲ ಮಲ್ಲ ಉಂಡು ಸಬ್ಜೆಕ್ಟ್ಲ ಮಲ್ಲ ಉಂಡು ಸೊ ಒಂಜಿ ಚಾಲೆಂಜಿಂಗ್ ಆಡಿಯನ್ಸ್ ನಮ್ಮ ಪನ್ಪುನಿ ಬಂದಂಡ ನಿಕುಲು ಕಂಬಳ ಬೆಟ್ಟು ಬಟ್ರೆನ ಮಗಲ್ ಪನ್ಪುನ ಒಂಜಿ ಸಿನಿಮಾ ಓದಿತ್ತಾರಂಡ ಸಿನಿಮಾ OTTಗೆ ಬತ್ತಿನಡ್ದು ಬೊಕ್ಕ ಜನಕುಲು ಮಸ್ತ್ ಪಂಡೇರು ಈ ಸಿನಿಮಾ ಥಿಯೇಟರ್ ಮಲ್ಲ ಲೆವೆಲ್ಡ್ ಸಕ್ಸಸ್ ಆವಡಿತ್ತಂದು ದಾಯಗಂದು ಬಂದಾಗ ಒಂಜಿ ಫ್ಯಾಮಿಲಿ ತೂಪಿನಂಚಿನ ಒಂಜಿ ಡೀಸೆಂಟ್ ಎಡ್ಡೆ ಒಂಜಿ ಸಿನಿಮಾ ಬಂಡದು ಬಹುಶಃ ಶರತ್ತೆರೆ ರಡ್ಡನೇ ಸಿನಿಮಾ ಈರು ಎನ್ನಿಲಕನೆ ಬರಡು ಮಲ್ಲ ರೀತಿಡ್ ಬರಡು ಬಂದು ಎಂಗಳು ಶುಭ ಹಾರೈಸೊಂದುಲ್ಲ ಆಯ್ತು ಒಟ್ಟಿಗೆ ಕೇನು ಬಂದಂಡ ಈ ಸಿನಿಮಾದ ಚಿತ್ರೀಕರಣ ಒಟ್ಟಿಗೆ ಏತು ದಿನ ವಾವ ಲೊಕೇಶನ್ ನಡಪೆರಡು ಇದು ಫಸ್ಟ್ ಶೆಡ್ಯೂಲ್ಡ್ ಇಂಕುಲು ನಮ್ಮ ಐಕ್ಕಳ
ಪ್ಲೇಸ್ಡ್ ಮೇಯ್ನ್ ಅದು ಅಲ್ಪ ಒಂಜಿ ಗುತ್ತುದ ಇಲ್ಲುಂಡು. ಸೊ ಆ ಗುತ್ತುದ ಇಲ್ಲನೇ ಎಂಕುಲು ಪೂರ ಒಂಚೂರು ಚೇಂಜಸ್ ಪೂರ ಮಲ್ತದ್ದು ಅಲ್ಪ ಫಸ್ಟ್ ಇರ್ತೆ ಮಲ್ತೊಂದುಲ್ಲ ಅವೇಡ್ದು ಬೊಕ್ಕ ನಮ್ಮ ಕಟೀಲು ಸುತ್ತಮುತ್ತ ಅಂಚನೆ ನಮ್ಮ ಈ ಕೋಸ್ಟಲ್ ಈ ಸೈಡ್ ಉಡುಪಿ ಮಂಗಳೂರು ಆ ಸೈಡ್ ಔಟ್ಡೋರ್ದ ಲೊಕೇಶನ್ಸ್ ಅವು ಬುಂಡ ಈ ಫಸ್ಟ್ ಶೆಡ್ಯೂಲ್ ನಮ್ಮ ಈತಿತ್ತು ಸೆಟ್ ಮಾಡ್ತದೆ. ಸೆಕೆಂಡ್ ಶೆಡ್ಯೂಲ್ಗೂ ನಮ್ಮ ಐತೆ ನಾನು ಓತು ಜನ ನಾನು ಐತ ಬಗ್ಗೆ ನನ್ನ ಒಂಚೂರು ಸ್ಟಡಿ ಡಿಸ್ಕಷನ್ ಆರಂಡ್ ಸೊ ಫಸ್ಟ್ ಶೆಡ್ಯೂಲ್ ಮುಲ್ಪ ಊರುಡೆ ಆಪನ್ ಎಂಕುಲು 2025 ಈ ಸಿನಿಮಾ ಎಕ್ಸ್ಪೆಕ್ಟ್ ಮನ್ಪೋಲಿಯ ಖಂಡಿತ 2025 ನಮ್ಮ ಟಾರ್ಗೆಟ್ ಲವ್ವೆ ಪಾರ್ಟ್ 1 2025. ಎಸ್ ರಟನೆ ಸಿನಿಮಾದ ಮುಹೂರ್ತ ಆಂಡ್ ಶರತ್ತಾರೆ ಆಲ್ ದಿ ವೆರಿ ಬೆಸ್ಟ್ ಎಡ್ಡೆ ಅವಡು ಶುಭೋದು. ಥ್ಯಾಂಕ್ ಯು ಸೋ ಮಚ್ ಸೂರಜ್ ಮಂಗಳೂರು ಮೇರೆಗೆ ಪ್ರತಿಯೊಂದು ಸಿನಿಮಾಗಲ ಆರ್ನ ಒಂಜಿ ಸಪೋರ್ಟ್ ಉಪ್ಪುಂಡೆ. ಸೊ ಎಂಕಲ ಒಂಜಿ ಸಿನಿಮಾಗಲ ಆರ್ನ ಸಪೋರ್ಟ್ ಇಂಚನೆ ಪಡೆ ಆರ್ನ ಆಡಿಯನ್ಸ್ನ ಸಪೋರ್ಟ್ ನಮಗೆ ಇಂಚನೆ ಕೊಡು ಮಾತಿರೆಗ್ಲ ಥ್ಯಾಂಕ್ ಯು. ಎಸ್ ಅಂಚನೆ ಈ ಸಿನಿಮಾದ ಕೊರಿಯೋಗ್ರಾಫರ್ ಏನಂಚಿನ ಅವಿನಾಶನ ಮೋಟಿಗಲ್ಲೇರು ಸುರುಕದ್ದು ನಮಸ್ಕಾರ ಎಂಚೋಲ್ಲ ಸೌಖ್ಯ ಇರೆಂಚೊಲ್ಲರ್ ಏನು ಸೌಖ್ಯ ಇನಿ ನಮ್ಮ ಪ್ರೊಡಕ್ಷನ್ ನಂಬರ್ 1 ಬಂದ್ಪನ ಸಿನಿಮಾದ ಮುಹೂರ್ತ ಆಂಡ್ ಇರ್ನ ಕೊರಿಯೋಗ್ರಫಿಂದಿಗೆ ಎನ್ನ ಖುಷಿ ಅಂಡ್ ದಯ ಬನ್ನಾಗ ನಮ್ಮ ಕುಡೋರಿಯಾಗ ಬೊಕೋರಿಯಾಗ ಅವಕಾಶ ಕೊರ್ಪಿನಿಡ್ದು ಊರ್ದಕ್ಲಿಗೆ ಸುರುತ್ತ ಒಂಜಿ ಅವಕಾಶ ಕೊರಡು ಎಂಚ ಎನಿಸೊಂದು ನಿನ್ನ ಮುಹೂರ್ತ ಆಂಡ್ ಮಲ್ಲ ಸಿನಿಮಾ ಏತ್ ಎಕ್ಸೈಟೆಡ್ ಉಲ್ಲಾರ ಮಸ್ತ್ ಎಕ್ಸೈಟ್ ಉಲ್ಲ ಆ್ಯಕ್ಚುಲಿ ನೆಟ್ ಒಂದೆಟ್ಟು ದಾಲ ಪ್ರೊಡಕ್ಷನ್ ದಾಲ್ ತೊಂದರೆ ಐಚಿ ಏನ ಬೋರ್ಡ್ ಆರ್ ಪಂತೇರು ಫಸ್ಟ್ ಡೇ ಶೋಧನ್ ಏನ ಬೋರ್ಡ್ ಪನ್ಲೆ ಮಲ್ತ್ ಕೊರ್ಪ ಸಾಂಗ್ ಮಾತ್ರ ಸೂಪರ್ ಮಲ್ತ್ ಕೊಡ. ಎಸ್ ಇತ್ತಿರ್ನ ರೀಸೆಂಟ್ ಬತ್ತಿನಂಜಿನ ಸೂಪರ್ ಹಿಟ್ ಬಂದ ನಮ್ಮ ರಾಪಟ ಸಿನಿಮಾದ ಒಂಜಿ ಸಾಂಗ್ ಬಾರಿ ಪಾಡಿಲ್ಲೆ ರಂಗೋಲಿ ಬಾರಿ ಹಿಟ್ ಆತಿನಂಚಿನ ಸಾಂಗ್ ನಿಕುಲೈತ ಕೊರಿಯೋಗ್ರಫಿ ಅವಿನಾಶ್ ಮೇರೆ ಮಂತದಿನಂಚಿನ ಈ ಸಿನಿಮಾಡ್ ಸ್ಪೆಷಲ್ ಕೊರಿಯೋಗ್ರಫಿ ದಾದಾನಲ್ಲ ಡಿಫ್ರೆಂಟ್ ದಾಲ್ನ ಮನ್ಪುನ ಆಲೋಚನೆ ಉಂಡ ಡಿಫ್ರೆಂಟ್ ಪ್ಲ್ಯಾನ್ಸ್ ಉಂಡು ಬಟ್ ಇಂಕ ಮ್ಯೂಸಿಕ್ ನಲ್ಲ ಬೈದಿಜ್ಜಿ ಬತ್ತಿ ಬೊಕ್ಕ ಚೂರು ದಾದಂತೂ ಓಡುತ್ತೆ ಎಂಚ ಒಂದು ಮಲ್ದಾರ ನಗಲ್ ಮ್ಯೂಸಿಕ್ ಪ್ರೊಡಕ್ಷನ್ ನಂಬರ್ 1 ಪಾರ್ಟ್ 1 ಪಾರ್ಟ್ 2 ಬರಂದುಂಡು ಐತ ಬಗ್ಗೆ ಇರ್ನ ನಿರೀಕ್ಷೆ ಎಂಚೋಣ ನಿರೀಕ್ಷೆ ಪಂಡ ಇಂಕ ಇದಮಟ ದಾದ ಸ್ಟೋರಿ ಲೈನ್ ದಾದನ್ನು ಡಿಸ್ಕಸ್ ಆಯ್ತು ಜಾರ್ನೊಟ್ಟು ನನಗುಲ್ಲೋಡಿ ಆ ಡಿಸ್ಕಸ್ ಪೂರ ಅಂಚ ಮಲ್ಲ ಮಟ್ಟದ ಮಲ್ತಂದಲ್ಲೇರು ಸೊ ಎಡ್ಡೆ ಅವಡಂದು ಒಂಜಿ ಇರೇಗ್ಲೆ ಶುಭಾಶಯ ಪನ್ನೊಂದುಲ್ಲೆ ಮಲ್ಲ ಸಿನಿಮಾ ವರ್ಕ್ ಮಂತೊಂದುಲ್ಲೆರ್ ಡಿಫ್ರೆಂಟ್ ಆದಿರ್ನ ಕೊರಿಯೋಗ್ರಫಿ ಉಪ್ಪಡು ತುಳು ತಕೊಲ್ ಮಲ್ಲ ವೇಲ್ಡೈಕ್ ಪ್ರೀತಿ ಕೊರಡು నేను ಶುಭಾಶಯ. ಥ್ಯಾಂಕ್ ಯು ಸೊ ಮಚ್. ಸೊ ಈತ ಬರ್ತು ನಿಗುಲು ತೂಯಿನಂಚಿನ ಪ್ರೊಡಕ್ಷನ್ ನಂಬರ್ 1 ಭಾಗ 1 ತುಳು ಸಿನಿಮಾದ ಒಂಜಿ ಮುಹೂರ್ತ ಸಮಾರಂಭ ಎಂಚ ನಡತನ ಬಂಡದು ಖಂಡಿತವಾದ್ಲೆ ವಿಡಿಯೋ ನಿಕ್ಲೆಗೆ ಇಷ್ಟ ದಿಪ್ಪುಂದು ಎನ್ನುವೆ ಶೋಧನ್ ಶೆಟ್ಟಿ ಪನ್ಪುನಾರ್ ಫುಲ್ ರೆಡಿ ಆದ ತುಳು ಇಂಡಸ್ಟ್ರಿಗೆ ಪಾದಾರ್ಪಣೆ ಮಂತಂದುಲ್ಲೆ ಅರ್ನ ಒಟ್ಟಿಗೆ ತುಳುನಾಡು ನಿಗುಲು ಮೋಕೆ ಮನ್ಪುನಂಚಿನ ಮಾತ ಕಾಮಿಡಿ ಕಲಾವಿದರ್ನಕುಲು ಅದಿಪ್ಪಡು ನುರಿತ ಕಲಾವಿದರ್ನಕುಲು ಮಾತೆರ್ಲೆ ಈ ಸಿನಿಮಾದ ನಟನೆ ಮಂತಂದುಲ್ಲೆರು ಇನ್ನಿಡ್ದಿಂಚ ಈ ಸಿನಿಮಾದ ಮುಹೂರ್ತ ಆಂಡ್ ಚಿತ್ರೀಕರಣ ಏನಿದಿಂಚ ಶುರುವಾಯಿರಂಡು ಬಹುಶಃ 2025 ನಮ್ಮ ಈ ಸಿನಿಮಾನ ಎಕ್ಸ್ಪೆಕ್ಟ್ ಮನ್ಪೊಲೆ ಎಂದು ಪನ್ನೊಂದು ಒಂದು ಇನ್ನಿತ ಅಪ್ಡೇಟ್. ಸೊ ವಿಡಿಯೋ ಇಷ್ಟ ಆದಿದ್ದನ್ನ ವಿಡಿಯೋ ಲೈಕ್ ಮನ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಯಾನು ನೆಕ್ಸ್ಟ್ ವಿಡಿಯೋ ದಿಕ್ಕು ಆಡಿ ಮಾಡ. ಥ್ಯಾಂಕ್ ಯು ಸೊ ಮಚ್, ಟೇಕ್ ಕೇರ್ ಅಂಡ್ ಬಾಯ್ ಬಾಯ್.